ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಇತ್ತ ಡಿನ್ನರ್ಗೆ ಬೈದ ಫ್ರೆಂಡ್ಸ್ನೊಟ್ಟಿಗೆ ಡಿನ್ನರ್ ಪ್ಲ್ಯಾನ್ ಆತಂಡು ಅಂಚ ನಮ್ಮ ಅಮ್ಮೋಜಿ ಡುಪ್ಪುನ ಶ್ರಿಂಪ್ ಔಟಕ್ಕೆ ಬೈದ ಪೂರ ವೆಯ್ಟ್ ಮಲ್ತೊಂದುಲ್ಲೆರ್ ಎಂಕಲೆ ಲೇಟ್ ದಾಯಪಂಡ ಮಸ್ತ್ ಟ್ರಾಫಿಕ್ ಬಂದಾಗ ಈಗೆಲ್ಲ ಸಾಯಿ ಶೂಗೆ ಎತ್ತು ಕುಲ್ದಿನಿ ಇತ್ತ ದಾದಾಣಿಗೆ ಪೋಯ್ ನಮ್ಮ ಪೋಯ್ ಏನು ತಿಂದ್ರೆ ಬೈದೀನಿ ಶರತ್ತನ್ನ ಯೂನಿಫಾರ್ಮ್ ಪಡೆದುಕೊಳ್ದೆ ಆಪ್ರಾನ್ ಪುರ ರೆಡಿಯಾ ಅಗಲು ರಡ್ಡಿತ್ತೇನ ಮೇರ್ ಕೋರಿ ತೊಲ್ಲನೆ ಇಟ್ಬಿಟ್ಟಿಲ್ಲೇರು ಮೇರ್ನ ಕೋರಿ ತೊಲ್ಲದೆ ಆಗ್ತದೆ ನಾನು ಲೆಕ್ಕಡ್ದು ಒಂಜಿ ಆಪೋಸಿಟ್ ಬಂದಿರು ಆಯ್ತು ಶರತ್ ಅನ್ನೆ ಶಿಸ್ತು ಪಂಡ ಶಿಸ್ತು ಶರತ್ ಅಣ್ಣನ ಡಿಸಿಪ್ಲಿನ್ ಏನು ಮಾಡಿರಿ ಕೆಂಪು आपको अच्छा काम दिया आपको काम दिया ಸಾಯ್ ಸಾಯ್ ಒಂದೈತ ವಾಲ್ ಬಾರಿ ಶೋಕೊಂಡು ಫುಲ್ ಬಕೆಟ್ ದೀತೆ ನಿಂದು ತೋಜುಂಡು ಹೆಜ್ಜೆ ಗೊತ್ತು ಫುಲ್ ಬಕೆಟ್ ವೆರಿ ನೈಸ್
ಡಾಗಿ ತುಲೆ ಕ್ಯೂಟ್ ಡಾಗೀಸ್ ಬಾగుಂದು ಮೂಲ ಬೋಟ್ ಉಂಡು ಏತ್ಲ ಬೋಟ್ ಉಂಡು ಆರು ಆರು ಸಾಯಿ ಲೆಪ್ಪು ಅಕ್ಕ ಹೇಗಿತ್ತು ಗಮ್ಮತ್ತಂಡ ಮತ್ತೆ ಇತ್ತ ಐಸ್ ಕ್ರೀಮ್ ತಿನ್ಬೇಕು ಪ್ಲಾನ್ ಉಂಟಾ ಪೂರ ಉಂತುದು ಏನ ಬೋರ್ಡ್ಗೆ ತೊನ್ನೆಟ್ಟುಲ್ಲೇರು ಓ ವೆರಿ ನೈಸ್ ಮೂಲೊಂದು ಶೋಕದ ಭಾರಿ ಲಾಯ್ಕೊಂಡು ಒಂದು ಭಾರಿ ಲಾಯ್ಕೊಂಡು 3 wheel ವೆರಿ ನೈಸ್ ಸಾಧ ಎಕ್ಸಸೈಸ್ ಮಾಡ್ಕೊಂಡ್ಲೇರು ಪ್ರವೀಣ್ ಅನ್ನಾಗ ಬಂಜಿ ಇಡ ನಡಪರ ಪುಟ್ಟಿಗೆ ಅತ್ತೆ ಪಣ ಬಂಜಿ ಗಟ್ಟಿ ಅದು ಆವ್ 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 ಜೋಕ್ ಗೈಸ್ ಓಕೆ ಬಂಜಿ ನಡಪರ ಪೂಜ ನಮ್ಮ ಬಂಜಿ ಇಡ ನಡತದೆ ಮನಡಾತೀನಿ ನಮ್ಮ ಬಂಜಿ ನಡತಿದ್ದೀವಿ ಹೋಯ್ತು ಅಂತ ಹೋಗ್ಬಿಟ್ಟು ಬಂಜಿ ಓಕೆ ಸಾರಿ ಬಂಜಿ ಎಂಕಲ್ನ ಗಟ್ಟಿಡ್ ವನಸ್ ಮಾತಾಂಡ್ ಫೋಟೋಸ್ ಪೂರ ಗೆತ್ತ ಒಂತ ಪಟ್ಟಂಗ ಪಾಡ್ಯ ನನ್ನ ಇತ್ತ ಸೀದಾ ಇಲ್ಲ ನನ್ನ ಎಲ್ಲೆ ತಿಕ್ಕಗ ಅತ್ತು ಗೊತ್ತುಜಿ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕಗ ದಾದ ಪ್ಲಾನ್ ಗೊತ್ತುಜಿ ತೂಡು ಬೈ ಬೈ ಗುಡ್ ನೈಟ್ ಪಲ್ಲೆ ಸಾಯ್ ಇಡೇ ತೂದು ಪಲ್ಲೆ ಸಾಯ್ನ ಇಂದು ಟೀ ಶರ್ಟ್ ಬ್ಯಾಕ್ಡ್ ಏನು ಒಪ್ಪುನ್ ಸಾಯ್ ಟೀ ಶರ್ಟ್ ದ ಬ್ಯಾಕ್ಡ್ ಟೈಗರ್ ನಮಸ್ಕಾರ ಮಾತಿರಲಿಲ್ಲ ಏನಿ ಸ್ಯಾಟರ್ಡೇ ಅಂಚೈತೆ ಕಾಂಡೆ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಬತ್ತ ನಮ್ಮ ಫ್ರೆಂಡ್ಸ್ನ ಪ್ಲ್ಯಾನ್ ಆದಿತ್ತಂಡು ಅಂಚ ಯಾ ಬರ್ಪುಜಿಂದಿತ್ತದ ಪಂಡ ಇಂಕ ಆಫೀಸ್ದ ಕಾಲ್ ಬರ್ಪುನೆಟ್ಟಿತ್ತಂಡು ಬೈದಜಿ ಅಂಚ ಬೊಕ್ಕ ಸಡನ್ ಪ್ಲ್ಯಾನ್ ಆಂಡ್ ಓಕೆ ಜಾಯಿನ್ ಆಕ ಪಂಡದ ಅಂಚ ಬತ್ತೀನಿ ಅಂಚ ಬೊಕ್ಕ ಅಂಚನೆ ಕೋಡೆದ ಏನ ಡಿನ್ನರ್ಲ ಡೇಟ್ಲ ಫ್ರೆಂಡ್ಸ್ನೊಟ್ಟಿಗೆ ಬರೆಡ್ ಇತ್ತಂಡು ಮತ್ತೆ ಸಾಯಿ ಕೊಡೆ ಏನ ತಿಂದರೆ ಎಡೆ ಬೆಲೆ ಸಾಯಿ ಎಡೆ ತುಲೆ ಏನ ಪುಂಡ ಅಂತ ಪುಂಡಿ ಬೊಕ್ಕ ಏನ ಪುರ ತಿಂದರೆ ಇರ್ಕೋಡೆ ಆತೇನೆ ಆತಿತ್ತೀನಿ ಕಾನ್ ಏನು ಏನು ಮೊಹಮ್ಮದ್ ತಿಂದರೆ ಏರೆಗೆ ಅರ್ಥ ಉಂಡು ಪಲ್ಲೆ ಮೊಹಮ್ಮದ್ ಪಂಡ ದಾದ ಪಂಡದು ಏನೇ ಆಯ್ ಮರ್ವಾಯಿನ ಮೊಹಮ್ಮದ್ ಪನ್ಪಿನಿ ಆ ಮರ್ವಾಯಿ ಲಕ್ಕನೆ ಬಟ್ ಮ್ಯೂಸಲ್ಸ್ ಏನ ಅಂಚೈತೆ ನಮ್ಮ ಬ್ರೇಕ್ಫಾಸ್ಟ್ಗೆ ಸಂಗೀತಕ್ಕೆ ಬರ್ತೀನಿ ಬೊಕ್ಕದ ಪ್ಲಾನ್ ದಾದ ಪಂಡದು ಗೊತ್ತುಜಿ ತೋಡು ಸಂಗೀತದ ಮನಸ್ ಮನ್ಪರೆ ಚಾಪರೆ ನೀರು ಚಾಪರ್ ಪರೆ ಎಂಕಲ್ ಇತ್ತ ಬ್ರೇಕ್ಫಾಸ್ಟ್ ಮಾತಾದ ಜಿಫೆರ್ ಅದೇ ಜಿಫೆರ್ ಡುಪ್ಪುನ ಓಯಸಿಸ್ ಮಾಲ್ಗೆ ಬತ್ತ ಜೋಕ್ಲೆಗೊಂತೆ ಗೊಬ್ಬಾಗ ಪಂಡದು ಜೋಕುಲ್ ಪೊರಂಜಿ ಘಾಟಿ ಉಲ್ಲೇರ ರೀಚ್ ಆಗ್ತೇನೆ ಮಾತಾಡ್ಲೇರ ಉಲ್ಲೆ ಜಮ್ಮ ಏನ ತಿಕ್ಕೋ ಈ ಸಲ ಕಡ್ಸೋನಿಡುಂಡು
ರೇಟ್ ಕುಲ್ಲುಗ ಪಂಡದ ಕ್ರೇಜಿ ಕಾರ್ಡ್ಸ್ಗೆ ಆರ್ದದೆ ತೂಂದುಲ್ಲೇರ್ ನಿಕ್ಲೇನ ಐಡ್ ದಿಯಲ್ಲ ಅವಿಯಲ್ಲ ಕಡ್ಲ ಗೊಬ್ಬುದೇರ್ ಮಲ್ಲ ಶಾಪಿಂಗ್ ಮಾಡ್ಕೊನಾರು ಬೈದಿರ ಆರು ಬೊಡೆದಿನ ಊರುಡು ಬಿಡ್ದು ಮೇರ್ನ ಶಾಪಿಂಗ್ ಒಳ್ಳೆದ ದಯಪಂಡ ಹೆಂಗ್ ಬೋಡತಾರ ಅಲ್ಲೇ ತುಂಬಲ್ಲ ಎಂದವ್ರ ಎಂಕಲ್ನ ಕಾಟನ್ ಡ್ಯಾನ್ಗೆ ತೊಂಡೆ ಒಂಜಿ ಬೊಕೊಂಜನ್ನ ಫ್ಲೇಮ್ ಅಡ್ಲ ಒಂಜಿ ಶಾಪಿಂಗ್ ಆಂಡು ಏನಪ್ಪ ಅಂದು ಬೊಕ್ಕ ತೋಜವ ಬೊಕ್ಕಲ್ ನಾ ಒಂದುಂಡು ಭಯಂಕರ ಶಕ್ಕುನು ಊರಿಗೆ ಬಿಡ್ದು ಪೂರ ಶಾಪಿಂಗ್ ಮರ ದಾದನ್ ಗೊತ್ತು ಜಿತ್ತೆ ಸ್ಟೈಲ್ ಆಪಿನಿ ಬಡದಿ ಊರು ಪೋಯಿ ಒಕ್ಕ ದಾನಿ ಯಾನ್ ಲಕ್ಕಲ್ಲ ಪೊಕ್ಕಡೆ ಸೆಂಟರ್ ಪಾಯಿಂಟ್ ಇಲ್ಲ ತಿರ್ಗೊಂದುಲ್ಲ ಗೆತ್ತನ್ನು ದಾದನ್ ಗೊತ್ತು ತುಪಿನ್ ಅತ್ತೆ ಅಕ್ಕ ಎಂಕಲ್ ಓಯಸಿಸ್ ಮಾಲ್ ಹಿಡ್ದು ಇತ್ತೆ ವನಸಕ್ಕೆ ಪೋಂದಿಲ್ಲ ಒಂತೆ ಶಾಪಿಂಗ್ ಮಲ್ತ ಬೊಕ್ಕ ಜೋಕುಲ್ ಗೊಬ್ಬಿಯರು ಅಂಚ ಪೂರ ರೌಂಡ್ ಪಾಡ್ದು ಕೆಲವು ಡ್ರೆಸ್ ಪಾರ್ದು ಪೂರ ಗೆತ್ತಾತೆ ಅಕ್ಕ ಅಡಿ ಮೇಲೆ ಮಲ್ತ ಇದು ಬತ್ತ ಇತ್ತೆ ಏನೋ ರೆಸ್ಟೋರೆಂಟ್ ಪುದರ್ ಬನ್ನಿ ಸಾಗರ ಮಚ್ಚಾನಿಗೆ ಶ್ರೀಲಂಕನ್ ರೆಸ್ಟೋರೆಂಟ್ ಟ್ರೈ ಮಲ್ಪಗ ಬಂಡದ್ ಪೋಂದಿಲ್ಲ ತೂಕ ಪೊಯ್ ದಿದ್ದು ದಾದಿಕ್ಕದಂತಪ್ಪ ವಾವ್ ದೈನೋ ಸಾಯಿ ಶೆಟ್ಟಿ ಸೋನಿ ನಗ್ಲ ಗಾಡಿ ಇಡಲಿರು ಮೇರಂಜು ಬಾಕಿ ಇರ್ ಲಾಸ್ಟ್ ವಾಶ್ರೂಮ್ ಪೋದು ಅಂಚ ನಮ್ಮನೊಟ್ಟಿಗೆ ಬರ್ತೇನೆ ಹೋಯ್ ಖಾಲಿ ಪಾಮ್ ವೈನ್ ಊಡ್ದಾತ ಫ್ರೆಶ್ ಇಜ್ಜಿ ಬಟ್ ಓಕೆ ಕೊಡ್ತೀನ ಇಂದು ಎಡ್ಡೆ ಉಂಡು ತಾರ ಇದ್ದ ಉಂಡು ಆಮ್ಲೆಟ್ ಶ್ರೀಲಂಕನ್ ಸ್ಟೈಲ್ ಸೂಪ್ ಏನ ಚಿಕನ್ ಕ್ರೀಮಿ ಸೂಪ್ ಹಸಿ ಗೊರಂಗ್
ಫುಡ್ ಪ್ಲಾಟರ್ ಎಂಗಲ ಮನಸ್ ಮಾತಾಂಡು ಜೋಕುಲ್ನೊಂಜಿ ಎಲ್ಲಿ ರೀಲ್ ಆಂಡ್ ಐಡ್ದೊಕ್ಕೆತ್ತ ಪುನೀತನ್ನ ನಡೆ ಪೋಪಿನಿ ಟೀಚರ್ ಒಳ್ಳೆ ಟೀಚರ್